ಹಲೋ ನಮಸ್ಕಾರ ಮಾತ್ರೆಗಳ ಸ್ಪೆಷಲ್ ಟೈಮ್ ಏನಿತ್ತು ವಿಡಿಯೋ ಸ್ಟಾರ್ಟ್ ಆತನ ದಾಯ್ಪಣ ಗಂಟೆ ಆತನ 11 ಗಂಟೆ ಓದಿನ ಬಾಲೇನಿ ಮಂಡೇ 11 ಗಂಟೆ ಅಂಡಲ್ಲ ಇಂಕುಲ್ದಾದ ವಿಡಿಯೋ ಮಲ್ತೊಂದು ಪೂರ ಕುಲೋಂದ ಅಂದು ಎನ್ನಾರ ನಿಕುಲ್ ದಾಯ ಮಲ್ತೊಂದುಲ್ಲ ಪಣ ಬೋರ ಒಂದುಂಡು ಮಸ್ತ್ ಬೋರ ಒಂದುಂಡು ಯಾನ್ಲ ತನಿಷ್ಲೇನ ಹಸ್ಬೆಂಡಿಗೆ ವೆಯ್ಟ್ ಮಲ್ತೊಂದುಲ್ಲ ರನಲ ಬೈದು ಜೇರು ಸೊ ವಿ ಆರ್ ವೇಟಿಂಗ್ ಆರ್ ಬತ್ತಿ ಬೊಕ್ಕ ವನಸ್ ಮಲ್ತದು ಬೊಕ್ಕ ಜೆಪ್ಪುನ ಕಾರ್ಯಕ್ರಮ ಎಲ್ಲ ಶಾಲೆಗೆ ರಜೆ ಎಲ್ಲೇ ಷಷ್ಠಿಯ ಪ್ರಯುಕ್ತ ತನಿಷ್ನ ಶಾರದಾ ವಿದ್ಯಾಲಯ ಶಾಲೆಗೆ ರಜೆಯನ್ನು ಘೋಷಿಸಲಾಗಿದೆ ಇತ್ತು ಮೆಸೇಜ್ ಬತ್ತಿನ ಮಾತ್ರ ಒಳ್ಳೆ ಐಡಿಯಾ ಇತ್ತು ಜವ ಪೂರ ಮಂಡ್ಯಡಿ ಇತ್ತು ಜಿ ಪಂಡ ಎಲ್ಲೇ ಇನಿ ಷಷ್ಠಿ ಬಟ್ ಎಲ್ಲೆಲ್ಲ ಷಷ್ಠಿನ ಅದಾದನ ಗೊತ್ತು ಜಂಕು ಕೈ ಬಚ್ಚುಂಡು ತಾನೀಶ್ ಹಾಯ್ ಪನ್ ಬಲ ಎಲ್ಲ ಜಾತ್ರೆ ಐತೆ ಬೊಕ್ಕ ಷಷ್ಠಿಲ ಉಂಡ ದಾದನ ಆ್ಯಕ್ಚುಲಿ ಇನಿ ಷಷ್ಠಿ ಅಂತ ಪಂಡೇರು ಮಾತೆಲ್ಲ ಸೊ ಯಾಲ್ಲ ಅವೇನೇ ನಂಬಿ ಬೊಕ್ಕ ಕೆಲವುದಕ್ಕೂ ಪಂಡೇರು ಎಲ್ಲೇ ಷಷ್ಠಿ ಅಂಚ ರಜಾ ಅನ್ ಬೊಕ್ಕ ಹೆಂಗೆ ಗೊತ್ತುಜಿ ದಾದ ವಿಷಯ ಅನ್ ಗೊತ್ತುಜಿ ಬಟ್ ಎಲ್ಲೇ ಅಂತೂ ಜಾತ್ರೆ ಎಲ್ಲೇ ಅಂತೂ ತನಿಷಿಗೆ ರಜೆ ಟ್ರೈಪಾಡ್ ಕನಲ ಬಾಲೆ ಫಿಕ್ಸ್ ಮನ್ಪುಗ ಬೊಕ್ಕ ಪಾತಿರ್ಗ ಪಂಡೆ ಬಟ್ ಆಯ್ ನನಲ ಕನದುಚೆ ವೆರಿ ವೆರಿ ಇಂಟ್ರೆಸ್ಟೆಡ್ ಟು ವಾಚ್ ಟಿ ವಿ ಆಯ್ಗ ಇಡೀ ದಿನ ಇಂಗ್ಲೀಷ್ ವೀಡಿಯೋಸ್ ಪಾಡೋಂಗೆ ಕುಲ್ದುಪ್ಪೆ ಆಯ್ನು ಲ್ಯಾಂಗ್ವೇಜ್ ಅಂತೆ ಎಡ್ಡೆ ಇಂಪ್ರೂವ್ ಆಪು ನನಲ ಅವಿಂತು ಒಂದಿತ್ತಂಡ ಬಟ್ ಯಾನು ಏತು ಪಂಡಲ ಅವು ಇಂಗ್ಲೀಷ್ ವೀಡಿಯೋಸ್ ಅತ್ತೆ ಆತು ಫಾರ್ವರ್ಡ್ ಅದು ಅಕ್ಕಲು ಪಂಡ ವ್ಲಾಗ್ಸೇ ನಾರ್ಮಲ್ ಕಾಮನ್ ವೀಡಿಯೋಸೇ ಬಟ್ ಆಂಡಲ ಅಕ್ಕಲ್ನ ಫಾರ್ವರ್ಡ್ ಪೂರ ತೂನಾಗ ಒಂಚಿ ಥರ ಪೋಡ್ಗೆ ಆಪುಂಡು ಯಾನ್ ಎದುರುಡಿತ್ತನ ಖಾಲಿ ಅವೆಂತು ಅವರೆ ಅದರ್ವೈಸ್ ಐ ಹಿಂದಿದ ಬೇತದ ಅದನ್ನೆಲ್ಲ ಕಾಮಿಡಿ ವೀಡಿಯೋಸ್ ಅಂಚ ಇಂಚ ಪೂರ ತೋಂದುಪ್ಪೆ ನಮ್ಮ ಎಜ್ಜನ ನೆನಪಕ್ಕೆ ಟಿ ವಿ ತೋರೇಜ್ ಇಂಟರ್ನೆಟ್ ಪೂರ ಪಾಡೋಣ ಇಲ್ಲಡ್ ಭಾರಿ ಕಷ್ಟ ನಮ್ಮ ಮಕ್ಕಳನ್ನ ಅಬ್ಸರ್ವ್ ಮಾಡ್ತು ಒಂದೇ ಎಪ್ಪೋಡು ಬಿಕಾಸ್ ದೇ ಆರ್ ಗ್ರೋಯಿಂಗ್ ಯಾ ಎಸ್ ಯೋಗ ತೂವರೆ ಇಂಟ್ರೆಸ್ಟ್ ಇಜ್ಜಿ ಮೋನೆ ತೋಜುಜಿ ಖಾಲಿ ಕಾರ್ ತೋಜೊಂದುಂಡು ರಡ್ಡು ಕಮ್ಯ ಸೇ ಹಾಯ್ ಚೂರು ಪಾತಿರ್ಲೇತ ದಂಡಲ ಇನ್ನ ಫ್ರೆಂಡ್ಸ್ ನೋಟು ಇಡಬಲ್ಲೆ ಇನ್ನ ಫ್ರೆಂಡ್ಸ್ ನೋಟು ಪೂರ ಪೋಯಿರತ್ತೆ ಅಬ್ಬಾ ಇನ್ನ ಫ್ರೆಂಡ್ಸ್ ನೋಟು ಪೂರ ಪೋಯಿರತ್ತೆ ಅಂತ ಕೈತಿರ್ತದಿಪ್ಪೆ ಇದೇ ಖುಷಿ ಅಂಡೆ ಮಸ್ತ್ ಖುಷಿ ಅಂಡ ಪೊಕ್ಕಡೆ ಯಾನೇ ಪಾತಿರ್ನು ವಿಡಿಯೋ ಡೀರ್ ಪಾತಿರು ಜರ್ ಖುಷಿ ಅಂಡ ಇರೇಗ ಸತ್ಯವನ ಬೇತದಲ್ಲ ಜೋಕ್ ಪನರ ಉಂಡ ಶಾಲೆಡಾತಿನ ಕತೆ ಹರಿಕತೆ ಈಚೆ ಓಕೆ ಡ್ಯಾಡ ಬರ್ಪೆ ಇತ್ತೆ 10 minutes ಪಂಡದು 25 minutes ಅಣ್ಣನೆಲ್ಲ ಬೈದು ಚೇರು ಯಾನ್ ಜಪ್ಪೆ ಬಾಲೆ ಇರು ಟಿ ವಿ ತಗೊಂಡುಪ್ಲೆ ಡ್ಯಾಡ ಬಚ್ಚಿನೇ ಬಾಕಿಲ್ದೆಪ್ಪುಲೆ ಐ ಸ್ಕೇರಿ ಕ್ಯಾಟ್ ಯಾನ್ ಪೋಂಡ ಆಯ್ಲೈನ ಪಿರ ಅವಳದು ಬೀಲದಲ್ಲೇ ಬರ್ಪೆ ಆತ ಬಲ್ಲೆ ಬುಕ್ಕದಾದ ಕೂಲಿ ವಾವ್ ಓ ಮೈ ಗಾಡ್ ಬಾಯ್ ತುದು ಬಲ್ಪೆರೆ ಲಾಂಚ ಮಿನಿ ಮಲ್ಪುಜಿ ಸರಿ ಬಲ ಇಡಬಲ ದಾದೆ ಗೊತ್ತುಂಡೆ ತನಿಷು ವನಸ್ ಮಲ್ತೊಂದಿತ್ತೆ ಯಾರು ಬನ್ಬೇಕತ್ತೆ ಆಯ್ ಪಂಡ ಉದ್ದ ಕೊನಪ್ಪೆ ತನಿಷ್ ವನಸ್ ಮಲ್ತೊಂದಿತ್ತೆ ವನಸ್ ಮನ್ಪುನಾಗ ಓ ಮೈ ಗಾಡ್ ಏನೋ ಕೂಲಿ ದಾದನ ತಿಕ್ಕು ಜೊತ ಅಂದು ಫೀಲ್ ಆಂಡ್ ಅಪ್ಪಗಾಯಿ ಆಯ್ನ ಕೈನ ಬಾಯ್ದೊಲೆ ಪಾಡ್ವೆ ಇಂಚ ತಿಕ್ಕೊಂಡು ದಾದನ ತಿಕ್ಕನಾಗ ಅವು ಚಿಕನ್ದ ಪೀಸ್ ಬೊಕ್ಕ ಈ ಸೈಡ್ ಪಾಡ್ನಾಗ ಕೂಲಿ ತಿಕ್ಕೊಂಡು ಕೂಲಿ ಪೋತುನು ಮಾಯ ಆತನು ಆತೆ ಕತೆ ಗೊತ್ತು ಬೊಕ್ಕದ ದಾಂಡು ಬೊಕ್ಕ ಕೂಲಿ ನೋಲ್ದಕ್ಕ್ಯಾರು ಮಾಡು ಏರ್ ಶೇಕು ಮಮ್ಮ ಕೊರಿಯರಾ ಯಾನು ದಕ್ಕ್ಯು ಈರೆ ದಕ್ಕ್ಯಾರ ಪೋಂಡ ಮಾಡುಗು ಪೋಂಡ ಕೂಲಿ ದಕ್ಕನಾಗ ಪನೋಡ್ಗೆ ಪರ ಕೂಲಿ ಪೋದು ಹೊಸ ಕೂಲಿ ಬರಡು ಅಂದು ಪಂಡದು ದಕ್ಕೊಡ್ಗೆ ಹೆಂಗಲ್ಲ ಕೂಲಿ ಪೂರ ಮಾಡಿಗೆ ದಕ್ಕದು ಜಾ ಮಾಡಿತ್ತು ಜಿ ಅವಳು ಓಲ್ ದಕ್ಕೊಂದಿತ್ತೀರ ಅಮ್ಮ ಹೆಂಗ್ ನೆನಪ ಒಂದಿಜ್ಜಿ ಓಲ್ ದಕ್ಕೊಂದಿತ್ತೀರ ರೋಡ್ ಮಿನಿ ದಕ್ಕೊಂದಿತ್ತಿರೋದು ಅದನ್ನು ಬಟ್ ಹೆಂಗಲ್ಲ ಕೂಲಿ ಬೈದು ಹೆಂಗುಲವ್ ಸ್ಟೇಟ್ಮೆಂಟ್ ಬಂತು ಜಾ ಪರ ಕೂಲಿ ಪೋಡು ಹೊಸ ಕೂಲಿ ಬರಡು ಬಟ್ ಕೂಲಿ ಬೈದುನಪ್ಪ ನಂಬಿಕೆ ಶೀ ಬಾಲೆ ಬಾಯ್ತುದು ಓಲಲ್ಲ ಬರ್ತಾರೆ ಇಮೇನ ಕೂಲಿ ಕಂಟಿನ್ಯೂಸ್ ತಿಂಗೋಲ್ ಗೊಂಜೊಂಜಿ ಬೂರೊಂದುಂಡು ಟೆನ್ಷನ್ ಆದಿಂಕ್ ಮಾತೆಲ್ಲ ಪಂಡೇರು ಕ್ಯಾಲ್ಸಿಯಮಿನಿ ಕಡಿಮೆ ಉಂಡದಾದನ ಅವರ ಚೆಕ್ ಮನ್ಪಾವು ಡಾಕ್ಟರ್ಡ ಅಂದು ಸೊ ಅಂಚ ರಪಕ್ಕ ಗೂಗಲ್ ನಾಡಿ ಅಪ್ಪಗ ಗೂಗಲ್ ಇತ್ತಂಡು 13-14 years 20 ಟೀತ್ ಪೋದು ಜೋಕಲ್ನ 28 ಗಟ್ಟಿದ ಟೀತ್ ಬರ್ಪುಂಡಿ ಅಂಚ ಇತ್ತುಡು ಸೊ ಪಂಡೆ ಇರುವ ಕೂಲಿ ಪೋಪುಂಡ್ಗೆ ಐತೆ ಜಸ್ಟ್ ಪೋತಿನ 11-10 ಕೂಲಿ ಪೋತುಂಡು ನಾನಲ್ಲ 10 ಪೋಯರೆ ಉಂಡು ಓ ಎಂಕೊಂಜಿ ಇನ್ಸಿಡೆಂಟ್ ವೆಯ್ಟ್ 18 ಆಯ್ಬೇನ ಎಂಕೊಂಜಿ ಇನ್ಸಿಡೆಂಟ್ ನೆನಪಾಂಡು ದಾದೆ ಗೊತ್ತುಂಡೆ ನಾನೊಂಚೂರು ಒಟ್ರಾಶಿ ತೋಜನೆ ಕಲೆಗೆ ಯಾನ್ ಎಲ್ಲಿಯಡ್ ಮಸ್ತ್ ಬುಲ್ತು
ಬುಲ್ತೊಂದಿತ್ತೆ ಕೇನ್ಯಾ ಯಾನ್ ಎಲ್ಲೆಡ್ ಮಸ್ತ್ ಬುಲ್ತೊಂದಿತ್ತೆ ದಾದ ಅನ್ಪಂಡು ಇಡೀ ದಿನ ಇನ್ನು ಕೂಲಿನ ಪೂರ ಪಂದ ದೆಪ್ಪೇರಿ ಏನೋ ಕೂಲಿ ಪೂರ ದೆತ್ತೇರು ಪೂರ ಪೋಡು ಅಂದು ಅಮ್ಮಡ ಪಂದು ಬುಲ್ತೊಂದಿತ್ತೆಗೆ ಅಮ್ಮ ಏಪಲ ಏನ್ ಮಲ್ಲಾಯ್ ಬೊಕ್ಕ ಪನೊಂದಿತ್ತೀರಿ ಇಡೀ ದಿನ ಕೂಲಿ ದೆಪ್ಪುನಾಗ ನಿನ್ನ ಒಂಜೇರಾಗೈತೀನಿ ಎನ್ನ ಕೂಲಿ ಪೂರ ಪಂದಿತ್ತಿರು ಹೆಂಗೆ ಬೊಕ್ಕ ನೆನಪಾರೆ ಆಂಡು ಅಂದತ್ತ ಎನ್ನ ಏಪತ್ತುಂಡಲೇನೋ ಕೂಲಿ ಪಂದೊಂದಿತ್ತಿನು ಪೂರೊಂದಿತ್ತಿನು ಅಂದ್ರೆ ಹೆಂಗಿತ್ತೆ ಅವು ಪೂರ ನೆನಪಾವು ಉಂಡು ಎಸ್ ಮಮ್ಮ 18 ಕೂಲಿ ಪೋತೀನಿ ನಾಟ್ 10 18 పోతుజి బాలే 10 యాన్ లెక్క దీతిని యాన్ నిన్న అమ్మ ఎంక లెక్క ఒట్టు 10 కూలి పోతుంది 10 ఇయర్స్ ఆతుజి బట్ 10 కూలి పోతుంది అలే టీవీ ఆన్ ఇంగ్లీష్ మ్యాన్ నకుల్ పూరా ఉంది ఇంగ్లీష్ టై జకుని ఇంగ్లీష్ మ్యాన్ నకుల్ 7 8 9 ఆ పూరా 10 9 అక్క 10 How పోతుజి excuse me ఆవులెక్కిన పూరా లెక్క పన 18 సీరియస్లీ గోయా ఎదురు ఊరు ఏరింగ్ గోయా ఎంకల్ ఖుషి ఇస్ బాకింగ్ బౌ ఎంక డాగ్ ద సౌండ్ ಪ್ಲೀಸ್ ಒಂದು ಪೊಸಾತಾವೆ ಆಯ್ ಮುರಾಣಿ ಒಂಜಿ ಯೂಟ್ಯೂಬ್ ವಿಡಿಯೋ ತೂತೆ ಒಂಜಿ ಎಲ್ಲಿಯೋ ಪೊಣ್ಣು ಆಲು ಬೇತೆ ಬೋದ್ಸ್ದೆ ಆನಿಮಲ್ಸ್ ಪೂರ ಮಲ್ತೊಂದಿತ್ತಲು ಸೊ ಐಕೆ ಇಮ್ಮೆ ಟ್ರೈ ಮಲ್ತೊಂದಿಲ್ಲೆ ಯಾನ್ ಏತೋ ಸಲ ಇನ್ನು ತನಿಷ್ದ ಆಯ್ ಬಾಯ್ ಆಯ್ ಗರ್ಲ್ ಆದಿತ್ತು ಯಾನ್ ಆಯ್ಗ್ ಬ್ಯೂಟಿಫುಲ್ ಜುಟ್ಟು ಪೂರ ಕಟ್ಟದು ಬೊಕ್ಕ ಆಯ್ನ ಎಕ್ಸ್ಪ್ರೆಷನ್ ತೂಕ ಬೊಕ್ಕ ಕೆಬಿತ್ತ ಪೂರ ಪಾಡ್ದು ಅದು ಜಸ್ಟ್ ಆ್ಯನ್ ಎಕ್ಸಾಂಪಲ್ ಯಾನ್ ಇನ್ನೂ ಕ್ಯೂಟ್ ಆಯ್ನ ಲಿಟಲ್ ಫ್ರಾಕ್ಸ್ ಶೂಸ್ ಪೂರ ಪಾಡ್ದೊಲಿ ಅಂದು ಒಂದು ದಾಲ ಇಜ್ಜಿ ಆ ಒಂಜಿ ವರ್ಡ್ ಪನ್ಪೇರು ತುಳುಡ್ ದಾದ ಡೋಂಟ್ ಟಾಸ್ ದಾದ ಪನ್ಪುನು ಬಾಲೆ ಇಂಗ್ಲಿಷ್ ಪಲ್ಲೆ ಆಯ್ತು ಎಂಕ್ ರಡ್ಡಟ್ಟೆಲ್ಲ ಗೊತ್ತು ಚಿಪ್ಪು ದಾದನ ಪನ್ಪೇರು ದಾದನ ಎಂಕ ವರ್ಡ್ ತಿಕ್ಕೊಂದಿಜ್ಜಿ ಒಂದು ಒಟ್ಟಾರೆ ತಿಕ್ಕಿನ ಪ್ಯಾಂಟ್ ಶರ್ಟ್ ಪಾಡೋದು ಬಲ್ಪುನಾತೆ ಆಣು ಲೈಕ್ ದಾಲ ಟೆನ್ಷನ್ ಇಜ್ಜಿ ನಮಿನಿ ಬಾರಿ ಶೋಕಿತ್ತದು ಒಟ್ರಾಶಿ ಮ್ಯಾನ್ ಆತ ಇತ್ತೆ ಬಾಯ್ಸ್ ಅಂಚೆನೇನ ಬಾಲೆ ನೋ ಗಾಂಪರಿ ಸ್ಟೈಲ್ ಏತುಂಡು ಗೊತ್ತುಂಡೆ నీకు నంబర్ కండపటే స్టైల్ ఉండు ఆయన ಒಂಜಿ ಜಸ್ಟ್ ಇಂಚ ಪೊಕ್ಕಡೆ ದೂರ ಒಂಜಿ ದಾದನ ಕಲರ್ ಉಂಡು ಪಂದಾಗ ಪೌಡರು ಕ್ರೀಮು ತರೆ ಪೂರ ಬರ್ಚೊಂದು ಒಂಜಿ 4 ಸ್ಪ್ರೇ ಪೂರ ಪುಡೊಂದು ಪೋಪೆ ವೈ ಇಸ್ ದಟ್ ಮ್ಯಾನ್ ಅದು ಈರು ಪೊಣ್ಣು ತೇರು ಪೋಪುನ ನಾಟ್ ದಟ್ ವರ್ಡ್ ಅವು ಬುಚ್ಚಿ ಅವು ಸೂಟ್ ಆಪು ಜೀರಿಗೆ ಈ ದಾಯ್ ಪೋಪು ನಂಚ ಸ್ಟೈಲ್ ಮಂತೊಂದು ಗೊತ್ತುಜಾ ಬೇಲೆಜ್ಜಿ ಬೊಕ್ಕ ಏ ಮೊಬೈಲ್ ಕೈಟ್ ಪತ್ತುದೇ ನಾ ರೈಟ್ ಹ್ಯಾಂಡ್ ಪೂರ ಬೇನೆ ಅಪುನ ಶೀ ಮಂಕಿದ ಲೆಕ್ಕ ಮನ್ಪರೆ ಬಲ್ಲಿ ಬಾಲೆ ಯು ರಿಯಲಿ ಲುಕ್ ಲೈಕ್ ಮಂಕಿ ಥ್ಯಾಂಕ್ಸ್ ದಟ್ಸ್ ಯು ಓ ದ್ಯಾಟ್ ಈಸ್ ನಾಟ್ ಹಿಸ್ ಡೈಲಾಗ್ ಅವೇ ఆయన ಏರ್ ಬಾಲೆ ఆయన ಫ್ರೆಂಡ್ ಒರ್ತಿ ಉಳ್ಳೋಲ್ಗೆ ಆಲ್ ತನಿಷಿಗೆ ಪಣ್ ಕೊರ್ತೋಲ್ಗೆ ಏರಾಂಡಲ್ಲ ನಿಕ್ನೇರಂಡ ಥ್ಯಾಂಕ್ಸ್ ದಟ್ಸ್ ಯು ಅನ್ಪನೊಂದು ಸೊ ಅನ್ ಚಾಯ್ ಅವೇನ್ ಕಾಪಿ ಮಂತಿದ್ದೀನಿ ಅತ ಬಾಲೆ ಕ್ಯಾನ್ ಯು ಲೀವ್ ಇಟ್ ಫ್ಲವರ್ ನೀರ್ದೊಲೆ ಇತ್ತು ಅದೇಕ ಪ್ರಸಂಗ ಈ ನೀರ್ ಪೂರ ಜಿಂಜಾದ ಇಟ್ಟು ಬೊರ್ಚಾಂದಿನ ಪೂ ಪೂರ ಪಾಡಿನ ಕುರಿದು ಹೆಂಗ್ ಗೊತ್ತುಂಡ ಈ ಡೆಡ್ ಗೋ ವಾಶ್ ಹ್ಯಾಂಡ್ಸ್ ತನಿಷ್ ನೋ ಬಾಲೆ ನರಕ ಡನ್ ಸ್ವಚ್ಛ ಭಾರತ್ ಪಾಡ್ವೆತ್ತು ಪೆಟ್ಟು ಸೊ ಎಂಕುಲೀಸ್ ಪಾತೇರಿಯಾ ಆಂಡಲ ಮೇನನಲ ಬೈತು ಚೇರು ಇತ ಕಾಲ್ ಮಂತದಿ ಆನ್ ಕೇನ್ವೆ ಹಲೋ ಮಿಸ್ಟರ್ 20 minutes ಆತು ನನ್ನಲ್ಲ ದಾಯ್ ಬೈದು ಚಾರು ಆತುಜಿ ಎನಿಥಿಂಗ್ ಎಲ್ಸ್ ಯು ವಾಂಟ್ ಟು ಶೇರ್ ವಿತ್ ದೆಮ್ ನಥಿಂಗ್ ಒಂದದ ಸ್ಪೈಕಾ ಎಣ್ಣೆ ಪೂರ ಪಾಡರಕ್ಕೇನು ಜರ್ಬಾಲೈತೆ ಎಣ್ಣೆ ಪಾಜಿನ ಕುಜಲಿಡಿ ಕೈ ತುಪ್ಪು 20 yearsಗೆ ಕೈ ತುಪ್ಪು ಸೊ ಟು ಲುಕ್ ಸ್ಮಾರ್ಟ್ ತರಕ್ಕೆ ಎಣ್ಣೆ ಪಾಡ್ಲಿ 1 ಲೀಟರ್ ಎಣ್ಣೆ ಪಾಡ್ಲಿ 1 ಲೀಟರ್ ದಾಯ 1 ಲೀಟರ್ ಪಾಡನ ವರಾನಿ ಕುಜಲ್ ಬರ್ಪುಜಿ 1 ಬಾಟಲ್ ಪಾಡ್ಲಿ ಓಕೆ ಡಾ 1 ಬಾಟಲ್ ಇನ್ಮೇಲಿಂದ ಎಣ್ಣೆ ಹಾಕ್ತೀಯ ಮಗ ಕೂದಲು ಬೇಕಂದ್ರೆ ಎಣ್ಣೆ ಹಾಕಬೇಕು ಸ್ಟೈಲ್ ಮಾಡಬೇಕು ಅಂದ್ರೆ ಎಣ್ಣೆ ಹಾಕಬೇಕು ಇಲ್ಲ ಅಂದ್ರೆ ಖಾಲಿ ಆಲ್ರೆಡಿ ಸ್ಟೈಲ್ ಇಲ್ಲಿ ಕೇಳ ಖಾಲಿ ತಲೆ ಖಾಲಿ ಮಂಡೆಡು ಒಂಜಿ ಆಮ್ಲೆಟ್ ಬೊಕ್ಕ ಎಂಕ್ ಮುಲ್ಪ ಎದುರು ಕುಜಲ್ಲ ಬರ್ಪು ಉಂದದ ಬಾಲೆ ನನದ ನನಲ ಚೂರ್ ಬರೋಡು ಉದ್ದಾವ
ಐ ಕ್ಯಾನ್ ಪನ್ಯ ಲೆಕ್ಕಕ್ಕೆ ನೋಡು ಎಣ್ಣೆ ಪಾಡೋಡು ಎಲ್ಲೆಡೆ ಡೈಲಿ ಎಣ್ಣೆ ಪಾಡೋದಿತ್ತೆ ಮಲ್ಲ ಒಂದು ಕಟ್ ಮಂತಿ ಬೊಕ್ಕ ಇಂಚೆನೆ ಉಂಡು ಮಾತ್ರ ಫಸ್ಟ್ ಕಟ್ ಮಂತೊಂದಿನಪ್ಪಾಗ ಉದ್ದ ಇತ್ತಂಡೆ ಉದ್ದ ಯಾನ್ ಪನೋಡು ಎಣ್ಣೆ ಕಂಟಿನ್ಯೂಸ್ ಡೈಲಿ ಯಾನ್ ಪಾಡೋದಿತ್ತೆ ಅಪ್ಪಗಿನ ಹೇರ್ ಮಸ್ತ್ ಸಾಫ್ಟ್ ಕಾಡುದಲಕ್ಕೆ ಇತ್ತು ಮಸ್ತ್ ಇತ್ತೆಲ್ಲ ಅಂಚೆನೆ ಉಂಡು ಬಟ್ ಒಂಜಿ ತರ ರಫ್ ಫೀಲ್ ಆಪುಂಡು ಎಣ್ಣೆ ಪಾಡೋಡು ಎಂಕ್ ರಫ್ ಉಂಟು ದಯ ಪಂಡ ಅಮ್ಮನ ಕುಲ್ ಜೋಕುಲೆಲ್ಲ ತೂಂದಿತ್ತಾಡ ವೇಟ್ ಅಮ್ಮನ ಕುಲ್ ಪನ್ಯ ಕೇಳಲೆ ಅಮ್ಮನ ಕೈಟ್ ಸರಿ ಎಣ್ಣೆ ಪಾಡಲೆ ಎಜುನ ಪೂರ ಕುಜ ಖಾಲಿ ಅದು ಖಾಲಿ ಮಂಡೆ ಆಪುಂಡು ಅಮ್ಮ ಎಂಕ್ ರಫ್ ಬೋರ್ಡ್ ದಯ ಪನೋಡಿ ದೈ ಈರೇನ ಕೂಜಲ್ ಹೋಯ್ತುಂಡ ಕೂಜಲ್ ಯಾನೇ ಪೋಯ್ಪೆ ಹತ್ತು ಮಿನಿ ಅಂದೆನ್ನುವರು ಮಿನಿ ಅತ್ತ ಮಿನಿ ಹತ್ತು ಮಿನಿಗೆ ಅರವಡು ಹೋಯ್ತು ಎನ್ನೋ ಕೂಜಲ್ ಕೈಟ್ ಒಂದು ಜೋಕ್ ಓಕೆ ಲೆಟ್ಸ್ ಎಂಡ್ ದಿಸ್ ಹಿಯರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಅಮ್ಮನೆಲ್ಲ ಮಗನೆಲ್ಲ ಪಟ್ಟಂಗದ ವಿಡಿಯೋ ಆದಿತ್ತು ಯಾನಿಕ್ಕೆ ಲೆಕ್ತಿಕ್ ವ್ಯಾನ್ ಅದು ಬೇಗ ಬಕ್ಕೊಂಚಿ ಪಸದಾಯನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸೀಸನ್ ಬಾಯ್